ಪ್ರಜ್ವಲ್ ಫಿಲಮ್ಸ್ ಲಾಂಛನದ ತಯಾರಾಯಿನ ಪ್ರಜ್ವಲ್ ಶೆಟ್ಟಿ ನಿರ್ಮಾಣ ಬಕ ಕೀರ್ತನ್ ಭಂಡಾರಿ ನಿರ್ದೇಶನದ ಗಜಾನನ ಕ್ರಿಕೆಟರ್ಸ್ ಜಂತೊಟ್ಟು ಸಿನ್ಸ್ 1983 ತುಳು ಚಲನಚಿತ್ರ ಕರಾವಳಿ ಜಿಲ್ಲೆಡೋರ್ಮೆ ಶುಕ್ರವಾರ ಕಾಂಡೆ ತೆರೆಗೆ ಬಿಡುಗಡೆ ಆತನು ಕುಳ್ಳದ ಭಾರತ್ ಸಿನಿಮಾಸ್ಡ್ ಇಂದ ಉದಿಪನಲೇಸ್ ಶುಕ್ರವಾರ ಕಾಂಡೆ ನಡೆತನು ಕ್ರಿಕೆಟರ್ಸ್ ಇಡೀ ತಂಡದ ಮಂತ ವೇದಿಕೆ ಬೇಡುವುದಕ್ಕೆ ಏನೊಂದಿಲ್ಲ ಮನಸ್ಸಿಗೆ ಸಿನಿಮಾ ಇಷ್ಟ ಆದಿತ್ತನ ಒಂದೇ ಸಲ ಜೋರಾಯಿನ ಚಿನ್ನ ಬೊಬ್ಬೆ ತಾಡಿ ಬಿಸಿಲು ಪಾಡು ಥ್ಯಾಂಕ್ ಯು ಐತ ಒಟ್ಟಿಗೆ ಬಾರಿ ಪೊರ್ಲುದ ಸಿನಿಮಾ ತಂಡನಲ್ಲಿ ಇದೊಂದಿಲ್ಲ ದಯಮಂತ್ ತಾರಾಂಗಣ ದಯಮಂತ್ ಮಾತೆಲ್ಲ ವೇದಿಕೆ ಬೇಡುವುದಕ್ಕೆ ಏನೊಂದಿಲ್ಲ ನಮ್ಮ ಸಿನಿಮಾದ ಹೀರೋ ಹಿರಿಯ ನಿರ್ದೇಶಕರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್, ನಿರ್ಮಾಪಕರು ನಿರ್ದೇಶಕರು ಪ್ರಕಾಶ್ ಪಾಂಡೇಶ್ವರ, ಉದ್ಯಮಿ ಮೈಕಲ್ ಡಿಸೋಜಾ ಸೇರ್ನಂಚ ಪ್ರಮುಖರು ಗಣ್ಯರು ತುಡರು ಬೆಳಗಾದು ಚಿತ್ರನ ಬಿಡುಗಡೆ ಮಂತದು ಚಿತ್ರತಂಡಕ್ಕೆ ಎಡೆಪು ಬಯಕಿಯರು ಶೈಲಶ್ರೀ ವೇದಿಕೆ ನಮ್ಮ ಯುದ್ಧ ನಿವಾರಕಕ್ಕೆ ಮನೆ ಸಲ್ಲಿಕೆ ಮಾಡ್ತಿದ್ದಿಲ್ಲ ಒಂದೆಡೆ ಆದಿಡು ನಮ್ಮ ಸುಗಿಪುವ ಜನದುಳ್ಳಾಯನ ಆನೆ ಮೊನೆದ ಬೆನಕನ ಅಂಚಾದ ಬರ್ಪನ ಚಿತ್ತಿನ ಬಿತ್ತ ಬಿಟ್ಟು ರತ್ತನ ಪೂರ ದೂರ ಬಡ ಬರ್ಪನ ಚಿತ್ತನ ಆಶಯದೊಟ್ಟಿಗೆ ಆ ದೇವರನ್ನ ಸಂಪ್ರಾರ್ಥನೆ ಆಯ್ತು ಒಟ್ಟಿಗೆ ನಮ್ಮ ಈ ಸಿನಿಮಾ ಯಶಸ್ವಿ ಆದದ್ದು ಒಂದು ಉತ್ಪಾದನೆ ಅದು ವಿನಂತಿ ಬಂದಿದ್ದು ಮಾತಾಡೋದು ಗಣಪತಿ ಬಪ್ಪ ಗಣಪತಿ ಬಪ್ಪ ಗಣಪತಿ ಬಪ್ಪ ൃത്വം കല്യാണം ആനന്ദം ജരസമ്പദം ശത്രുബുദ്ധി വിനാശായ ദീപജ്യോതി നമോസ്തുതേ ദീപജ്യോതി നമോസ്തുതേ ശുഭം കുരുത്വം കല്യാണം ആരോഗ്യം ധനസമ്പദം ശുഭം കുരുത്വം കല്യാണം ആരോഗ്യം ധനസമ്പദ ശത്രുബുദ്ധി വിനാശായ ദീപജ്യോതി നമോസ്തുതേ ദീപജ്യോതി നമോസ്തുതേ ശുഭം കുരുത്വം കല്യാണം ആരോഗ്യം ധനസമ്പദ ദീപജ്യോതി പരബ്രഹ്മ ദീപജ്യോതി ജനാർദന ദീപജ്യോതി പരബ്രഹ്മ ദീപജ്യോതി ജനാർദന ശുഭം കുരുത്വം കല്യാണം ആരോഗ്യം ധനസമ്പദ ശുഭം കുരുത്വം കല്യാണം ആരോഗ്യം ധനസമ്പദ ശത്രുബുദ്ധി വിനാശായ ദീപജ്യോതി നമോസ്തുതേ ദീപജ്യോതി നമോസ്തുതേ ശുഭം കുരുത്വം കല്യാണം ആരോഗ്യം ധനസമ്പദ ശുഭം കുരുത്വം കല്യാണം ആരോഗ്യം ധനസമ്പദ ಸೊಲ್ಮಲು ದಯಮಾಡಿ ಮಾತೆಲ್ಲ ಅಂತಿಲೆ ಮಾತಗಣ್ಯರಿಗಳ ಸೊಲ್ಮಲು ಸರಿಯಾದ 10 ಕಾಲಕ್ಕೆ ನಮ್ಮ ಸಿನಿಮಾದ ಪ್ರದರ್ಶನ ಶೋ ಸ್ಟಾರ್ಟ್ ಆಕೊಂಡು ಐತ ಉಲ ಹಿಡಿದು ಚುಟುಕಾದ ಮಾತಗಣ್ಯರ ಶುಭ ಹಾರೈಕೆ ಮನ್ಪಡು ಬಂದು ವಿನಂತಿ ಮಂತದಲ್ಲ ವೇದಿಕೆ ನಂಚಿನ ಮಾತೆರೆಗಳ ಪಿರೋರ ಆತ್ಮೀಯ ಸ್ವಾಗತ ಬದಲ ಪ್ರಜ್ವಲ್ ಫಿಲ್ಮ್ಸ್ ಲಾಂಛನದಲ್ಲಿಟ್ಟು ಬಿಡುಗಡೆ ಒಂದು ಪುನಃ ಅಂಡರ್ ಕ್ರಿಕೆಟ್ ದ ಒಂಜಿ ಕಥಾ ಆಧಾರಿತ ನಂಚಿನ ಸಿನಿಮಾ ಗಜಾನನ ಕ್ರಿಕೆಟರ್ ಸಿನಿ ದೀಪ ಪ್ರಜ್ವಲನದೊಟ್ಟಿಗೆ ಬಿಡುಗಡೆಗೆ ನಾವು ಚಾಲನೆ ಕೊಡ್ತಾ ವೇದಿಕೆ ನಮ್ಮೊಟ್ಟಿಗೆ ಮಹಾದಾನಿಲು ಅಂಚೆ ನಿರಂತರವಾಗಿ ನಮ್ಮ ಪ್ರಜ್ವಲ್ ಫಿಲ್ಮ್ಸ್ ಸಹಕಾರ ಮಂತೊಂದು ಪುನಃ ಚಿತ್ತಿನ ಮೈಕಲ್ ಡಿಕೋಸ್ಟ ಸರುಲ್ಲೆರೆ ಸರುಂಜಿ ಡಿಸೋಜಾ ಸರುಲ್ಲೆರೆ ಒಂದು ರಚನಾ ಗ್ರೂಪದ ಸಂಸ್ಥಾಪಕರು ಲಂಚುಲಾಲ್ ಬೆರಗಳ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಂತೊಂದಿಲ್ಲ ಗೀತ ನಿರ್ದೇಶಕರು ಗುರುಬಾಯರ್ ನಮ್ಮೊಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ ಅಂಚನೆ ವಿಜಯಕುಮಾರ್ ಕೊಡಿಯಾಲ್ ಬಾಯ್ ನಮ್ಮೊಟ್ಟಿಗೆ ಜೊತೆ ಒಂದಿಲ್ಲರು ಅರೆಗೆ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಸಲ್ಲಿಕೆ ಮಂತೊಂದಿಲ್ಲ ವಿಜಯಕುಮಾರ್ ಕೊಡಿಯಾಲ್ ಬಾಯ್ಗೆ ಅಂಚೆ ನಡೆದು ಮುಗ ನಮ್ಮ ಇಡೀ ಸಿನಿಮಾ ತಂಡ ಗಜಾನನ ಕ್ರಿಕೆಟರ್ ಸಿನಿಮಾ ತಂಡ ಉಂಟು ಸಿನಿಮಾ ತಂಡದ ಪರವಾದ ನಿರ್ದೇಶಕ ಕೀರ್ತನ್ ಭಂಡಾರಿ ಕುಳ್ಳಾಯಿ ವಿಶೇಷವಾದ ಒಂದು ನಿರೂಪಕೆ ಆದತ್ತೊಂದು ಸಾಹಿತ್ಯಗಾರ ಆದ ಹಂತ ಹಂತವಾದ ತನ್ನ
ಬೆಳವಣಿಗೆದೊಟ್ಟಿಗೆ ಸುರೂತ ಒಂಜಿ ಅರ್ನ ತುಳು ಸಿನಿಮಾಗು ಅರ್ನ ನಿರ್ದೇಶನ ಬಗ್ಗೆ ಬರಹಡು ಬರ್ತೇನೆ ಅನ್ಸುತ್ತಿನ ಅಂಚ ಅದು ಕೀರ್ತನ್ ಭಂಡಾರಿ. ನಮಸ್ಕಾರ ಮಾತಾಡಿಲ್ಲ ಪಾತ್ರನ ಕೊಡ್ತತ್ ಇನಿ ಪೂರ ವೇದಿಕೆ ಬಂದು ಕೇಂದ್ರ ಸಿನಿಮಾ ರಂಗ ಇದು ಮುಟ್ಟ ಬರ್ರೆ ಕಾರಣ ಆತಿನಕಲು ಆ ಸಿನಿಮಾ ರಂಗಾಡೆ ಎಂಕಲಿಗೆ ಸಿನಿಮಾ ಮಲ್ಪರ ಅವಕಾಶ ಕೊಡ್ತೀನಿ ಅಂಚಿನ ಪ್ರೊಡ್ಯೂಸರ್ಸ್ ನಕಲು ಅವಕಾಶ ಕೊಡ್ತಾ ಬೊಕ್ಕ ಇನಿ ಎನ್ನೊಟ್ಟಿಗೆ ಸೇರಿದ ಏರ್ಪುರ ಈ ಸಿನಿಮಾ ನೆಟ್ಟ ಬಂದರೆ ಹಾಕಲು ನನ್ನದು ಬೊಕ್ಕ ಸಪೋರ್ಟ್ ಮಾಡ್ಕೊಂಡು ಇದು ಪೂರ ಉಳ್ಳಾರೆ ಖಂಡಿತ ಒಂದು ಸಿನಿಮಾ ಆಯ್ಬೊಕ್ಕ ಪಾತ್ರ ಅವಕಾಶ ಉಂಡು ಬತ್ತಿನಿಗೆ ಮಸ್ತ್ ಥ್ಯಾಂಕ್ಸ್. ಸಿನಿಮಾ ಇಷ್ಟ ಅಂಡ ಈಗ ನಾಜಾಟ ಬೋದು ಪಲ್ಲೆ ನಾಜನೆ ಕುಡಾತ ಥಿಯೇಟರ್ಗೆ ಬರ್ಕೊಳಕ್ ಆವಡ. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಸೊಲ್ಮೇಲು ಕೀರ್ತನ್ ಭಂಡಾರಿ ನನ್ನದುಮಗೆ ನಮ್ಮ ದೇವರ ಕಂಡ ಟ್ರೋಫಿ ಅಲ್ಪ ನಮ್ಮ ತೂವೊಂದಿಲ್ಲ ವಿಶೇಷವಾಗಿ ಸಿನಿಮಾಡ್ಲ ಒಂಜಿ ಪುದರ್ ನಮಕ್ ಕೇಂದ್ರ ತಿಕ್ಕೊಂಡು ಟ್ರೈಲರ್ ನಮ್ಮ ಮಾತೆಲ್ಲ ತೂತ ಅಂಚ ಅದ ಟ್ರೋಫಿನ ನಮ್ಮ ಇಡೀ ಸಿನಿಮಾ ತಂಡ ಜೊತೆ ಅದು ನಮ್ಮ ಗೆಸ್ಟ್ ನಕಲ್ನ ಕೈಗೆ ಕೊರ್ಪಣ ಮುಖಾಂತರ ಈ ಒಂದು ವೇದಿಕೆಗೆ ಒಂದು ನಿಜಾರ್ಥನ ಕೊರೊಂದುಲ್ಲೇರೆ. ಅಂಡರ್ ಆರ್ಮ್ ಕ್ರಿಕೆಟ್ ನಮ್ಮ ತುಳುನಾಡು ಒಂಜಿ ಗಲ್ಲಿಡ್ಲ ನಮ್ಮ ಮಾತೆಲ್ಲ ಗೊಬ್ಬೊಂದು ಅನ್ಸಿತ್ತು ನಾವು ಅಂಚ ಅದು ಆ ಕ್ರಿಕೆಟ್ ಕ್ರೀಡೆಗೆ ಒಂಜಿ ಉತ್ತೇಜನ ಕೊಡ್ತಾನೆ ಒಟ್ಟಿಗೆ ತುಳುನಾಡ ಆ ಒಂದು ನಾಡಿ ಮಿಡಿತ ಆ ಒಂದು ಮೂಲ ಸ್ವರೂಪನ ಈ ಸಿನಿಮಾಡ್ ಬಾರಿ ಪೊರ್ಲುಡು ತೋಜಾವ್ ಅನ್ಸಿತ್ತಿನ ಪ್ರಯತ್ನ ಮಾಡ್ತೀರ. ಅಂಚ ಅದು ಮಾತೆಲ್ಲ ಜೊತೆ ಆದಿತ್ತೊಂದು ದೇವರ ಕಂಡ ಟ್ರೋಫಿ ನಮ್ಮ ಮಾತೆಲ್ಲ ಜೊತೆ ಅಲ್ಲೇ ನಿರ್ದೇಶಕ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಪಾತ್ರರೊಂದು ಹಿರಿಯರು ಪಾಡ್ದುಕೊರನ ಸಾದಿಡು ಇತ್ತ ಕಿರಿಯರು ಮಿಂಚೊಂದುಲ್ಲೇರು ಹೊಸ ಪ್ರತಿಭೆಲು ಸಿನಿಮಾ ರಂಗಕ್ಕೂ ಬರೊಂದುಲ್ಲೇರು ಬೌಂಡರಿ ಸಿಕ್ಸರಿ ಬಾರಿಸೋನ ಮೂಲಕ ಎಡ್ಡ ರೀತಿಯ ಗೊಬ್ಬಡು ಪಂಡದು ಎಡಪು ಬಯಕಿಯರು. ನಮಸ್ಕಾರ ಮಾತಾಡಿಲ್ಲ ಎಂಕುಲು ದುಂಬುದ ಪ್ಲೇಯರ್ ನಕಲು ಹೊಸ ಪ್ಲೇಯರ್ ನಕಲು ಗ್ರೌಂಡ್ ಜೈದೇರು ಪೂರ ಬಾಲ್ಗಳ ಸಿಕ್ಸ್ ಹಾಕಡು ಬಾಲ್ ಟೀಟ್ ಹಿಡ್ದು ಪಿದಾಯಿ ರಟ್ಟ. ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ ಪಾತ್ರರೊಂದು ಗಜಾನನ ಕ್ರಿಕೆಟರ್ ಸಿನಿಮಾದ ಪ್ರೀಮಿಯರ್ ಶೋಲೆಂತುವಿನ ಪ್ರೇಕ್ಷಕರು ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಿದರು. ನಿರ್ಮಾಪಕರು ಪ್ರಜ್ವಲ್ ಶೆಟ್ಟಿ, ರೋಹನ್ ಪಿರೇರಾ, ಸಂತೋಷ್ ಲಾಡ್ ಬಾರಿ ಬಂಗ ಬತ್ತದ ಸಿನಿಮಾನ ಮತದೇರು ಸಿನಿಮಾನ ಮಾತೆಲ್ಲ ತೋದು ಗೆಂದಾಲೆ ಪಂಡದು ತೆರಿಪಾಯರು. ನಮಸ್ತೆ ಮಾತಾಡಿಲ್ಲ ಊರಗಳೆಲ್ಲ ಎಡ್ಡ ಒಂದು ಒಪಿನಿಯನ್ ಉಂಟು ಪಿಕ್ಚರ್ಗೆ ಮಾತೆಲ್ಲದು ಸಪೋರ್ಟ್ ಮಾಡ್ಲಿ ಪ್ರಜ್ವಲ್ ಪಿಕ್ಚರ್ಗೆ ಮಸ್ತ್ ಕಾಸು ಬರ್ತಾರೆ ನೆಂಕುಲು ಮಾತಾಗಲ್ಲ ಸಪೋರ್ಟ್ ಮಾತ್ರ ಕಾಸು ಬೇರೆ ಬರ್ಕೊಂಡು ಆಗ ಕುಡಂಜಿ ಕಾಸು ಬೇರೆ ಬರ್ತದೆ ಕುಡಂಜಿ ಪಿಕ್ಚರ್ ಬಂದ್ಪಡೆ ಅಂಚನೆ ಕೀರ್ತನ್ ಮಂಡಳಿಗೆಲ್ಲ ಶುಭಾಶಯ ಪಿಕ್ಚರ್ ಆಕ್ಟ್ ಮಂದಿನ ಪೂರ್ವ ಮಾತಾಡಿಲ್ಲ ಎಡ್ಡ ಬುಧ ಬೇಡ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು. ಉದ್ಯಮಿ ಮೈಕಲ್ ಡಿಸೋಸ ಪಾತ್ರರೊಂದು ತುಳು ಚಿತ್ರರಂಗದ ಅಭಿಮಾನೋಡು ಚಿತ್ರತಂಡದ ಕುಲು ಎಡ್ಡ ಬೇಲೆ ಮಂತದೇರು ಅಕ್ಲೇನ ಮಾತೆಲ್ಲ ಪ್ರೋತ್ಸಾಹಿಸೋಡು ಚಿತ್ರನ ಗೆಂದಾವಡು ಪಂಡದು ತೆರಿಪಾಯರು. ಶ್ರೀಮಾನ್ ಪ್ರಜ್ವಲ್ ರೋಹನ್ ಮುಲ್ಪೈತನ ಮಾತ ತುಳು ಬಾಂಧವರೇ ವೇದಿಕೆ ತಿತ್ತನ ಮಾ ಗಣ್ಯರೇ ಚಿತ್ರದ ನಟ ನಟಿಯರೇ ಸಪೋರ್ಟಿಂಗ್ ಟೀಮ್ ಪ್ರಜ್ವಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಬುಕ್ಕೋ ಈ ಪಿಕ್ಚರ್ ಈ ತುಳು ಸಿನಿಮಾಕ್ಕೆ ಸಹಕಾರ ಕೊರಿಯರ ತುಯರ ಬರ್ಪುಣ ಮಾತ ತುಳುನಾಡದ ಜನಪ್ಲೇಕ್ಕೆ ಇನ್ನು ಸೊಲ್ಮೇಲೆ ಕರ್ಪಾದು ರಟ್ಟು ಪಾತ್ರೆ ಹೊಣೆಯರ ಭಾರಿ ಸಂತೋಷ ಏನು ಏಪಲ್ಲ ಪಣಪನ ಉಂಡು ಎಂಕಿನ ಕೊಂಕಣಿ ಭಾಷೆ ಮಾಯಿಂಬ ಪಾಕ್ ವಿಸ್ರನ್ನಕ್ಕಾತು ಮಾಯಿಂಬ ಸೇಕ್ ವಿಸ್ರನ್ನಕ್ಕಾತು आणि ಮಾಯಿಂಗ ವಾಕ್ ವಿಸ್ರನ್ನಕ್ಕಾತು ಮಾಯಿಂಬ ಪಾಗ್ನ ಅಮ್ಮೆ ಅಪ್ಪೆರನ್ನು ಏಪಲ್ಲ ನಮ್ಮ ಮರೆಪೆರ ಬಲ್ಲಿ ನಮ್ಮ ಮಾತೃ ಭಾಷೆಯನ್ನು ಮರೆಪೆರ ಬಲ್ಲಿ ನಮ್ಮ ಮಾತೃ ಭೂಮಿನ ಮರೆಪೆರ ಬಲ್ಲಿ ಪಣ ಇನಿ ಸಬ್ಜೆಕ್ಟ್ ಮಾತೃ ಭಾಷೆ ಏನು ಕೊಂಕಣಿ ಎಂದು ಕ್ರಿಶ್ಚಿಯನ್ ಕೊಂಕಣಿ ಭಾಷೆದೆ ಆದ ಎಂಕ್ಲೆಕ್ ಕುಡ್ಲದ ಜನಕ್ಲೆಕ್ ಎಂಕ್ಲೆಕ್ ಕೊಂಕಣಿ ಎಂಕ್ಲ ಮಾತೃ ಭಾಷೆ ಪಣ್ಣ ಐತ ಒಟ್ಟಿಗೆ ಎಂಕ್ಲೆಕ್ ರಟ್ ಅಣ್ಣ ಮೆಗೆ ನಕ್ಲ ಅಥವಾ ಅಕ್ಕ ಮೆಗ್ದಿ ನಕ್ಲ ಉಳ್ಳೇರು ಅವು ಒಂಜಿ ತುಳು ಒಂಜಿ ಕನ್ನಡ ಎಂಕಿಲ್ ಒಂಜಿ ಮುಲ್ಪದ ಸಮಾಜಕ್ಕೆ ಆ ಮಾತ್ರಕ್ಲ ಕನ್ನಡಲ ತುಳುಲ ಬುಕ್ಕು ಕೊಂಕಣಿ ಬುಕ್ಕು ಐತ ಮಿತ್ತ ಕೆಲವರಿಗೆ ಮಲಯಾಳ ಬುಕ್ಕ ಬಾಕಿದ ಭಾಷೆಲ್ಲ ಬರ್ಕೊಂಡು ಅಂಚೆ ಇನ್ನಿ ಈ ತುಳು ಸಂಸ್ಕೃತಿಗೋಸ್ಕರ ನಮ್ಮ ಭಾಷೆಗೋಸ್ಕರ ಮುಖನ ಒಂಜಿ ಮಲ್ಯ ಸಾಹಸ ಮಲ್ತಾರೆ ಪ್ರಜ್ವಲ್ರ ನಮ್ಮ ರೋಹನ್ ಬುಕ್ಕ ಟೀಮ್ ತಕ್ಲು ಮಲ್ಯ ಸಾಹಸ ಮಲ್ತಾರೆ ತುಳುಗೋಸ್ಕರ ಅಕ್ಕಿಲ್ನ ತುಳು ಭಾಷೆದ ಅಭಿಮಾನಕ್ಕೆ ಬುಕ್ಕೋ ಈ ಜನಕ್ಕೆ ಕೊಂಚ ತುಳು ಭಾಷೆ ಇಡೀ ಜಾಗತಿಕ ಮಟ್ಟ ತೋರ್ಪಾಡು ಪಂತದ್ದು ಈ ಸಿನಿಮಾ ಮಾಧ್ಯಮಕ್ಕೆ ಒಂಜಿ ಪ್ರಯತ್ನ ಮಾಡ್ತಾರೆ ಬುಕ್ಕ ಎಂಕ ತಿಕ್ಕಿನ ರಿವ್ಯೂ ಪ್ರಕಾರ ಈ ಸಿನಿಮಾ ಡೆಫಿನೆಟ್ಲಿ ಸೂಪರ್ ಹಿಟ್ ಹಾಕೊಂಡು
ಈ ಸೂಪರ್ ಹಿಟ್ ಆವಡನ್ನ ನಿಕ್ಕಲ ಮಾತ್ರಲ್ಲ ಬಕ್ಕದು ಇನ್ನು ಸೂಯಿ ನಕ್ಕಲು ಈ ಎಂಕಲ್ನ ಹಿಂದೆಟ್ಟು ವಾ ಸಹಕಾರಿಯವ್ರು ಕೊರಿಯರ್ ಹಾಕೊಂಡು ವಾಟ್ಸಾಪ್ ಇತ್ತು ಪವರ್ಫುಲ್ ಮೀಡಿಯಾ ಅಕ್ಲೇನು ಮಾತ್ರ ಹಿಂದೇನು ಕಡಪಡೋಡು ಬುಕ್ಕೋ ಈ ತುಳು ಹಿಂದಕ್ಕೆ ಆಕ್ಟ್ ಮಾಡ್ತ ನಕ್ಕಲ ಮಾತ ಕಲಾವಿದರಿಗೆ ಧನ್ಯವಾದ ಅರ್ಪಿಸುತ್ತಾ ಶುಭ ಹಾರೈಕೆಯನ್ನು ಸಲ್ಲಿಸುತ್ತಾ ಇಂದು ಪ್ರಜ್ವಲ್ ಶೆಟ್ಟಿ ರೋಹನ್ ಅಂಡ್ ಇಂದು ಏರ್ ಮಾತ ಪ್ರೊಡಕ್ಷನ್ ದಕ್ಕನ ಫಸ್ಟ್ ಫಿಲ್ಮ್ ವರ್ಷಕ್ಕೆ ತುಳು ಭಾಷೆಗೋಸ್ಕರ ನಿಖಿಲ್ ಆಸ್ ಎ ಬಿಸ್ನೆಸ್ ಎಂಟಿಟಿ ಪ್ರತಿ ವರ್ಷ ಸೂಪರ್ ಹಿಟ್ ಚಿತ್ರಕ್ಕೆ ಕೊರೊಂದೇ ಪೋಲೆ ಎಂಕಲ್ನ ಸಹಕಾರ ಉಂಟು ಉಕ್ಕೋ ತುಳು ಅಪ್ಪಿನ ಒಂಜಿ ಎಲ್ಲ ಸೇವೆಗೋಸ್ಕರ ಎಲ್ಲ ಲೆಕ್ಕಟ ಏರೆಕ್ಲ ಒಂಜಿ ಇಂದು ಕಡಿಮೆ ಮಲ್ಪಂದೆ ಒಂಜಿ 7 ದಿನ ಎಲ್ಲ ಲೆಕ್ಕ ಈ ರಿಕ್ಷಾ ಡ್ರೈವರ್ಸ್ ಈ ಪೊಲೀಸ್ ತಿಂದು ನಾಯರು ಪೌರ ಕಾರ್ಮಿಕನ ಜೋಕುಲು ಒಬ್ಬ ಬಡ ಜೋಕಲಿಕ್ಕೆ 7 ದಿನ ಎಲ್ಲ ಲೆಕ್ಕಟ ಫ್ರೀ ಈ ತುಳು ತಿಲ್ಮ ಒಂಜಿ ತೋರ್ಪಾಲೆ ಅವು ಒಂಜಿ ಎಲ್ಲೇ ಒಂಜಿ ಕಿಂಚಿತ್ ಕಾಣಿಕೆ ದಯಮಂತ ಸ್ವೀಕಾರ ಮಲ್ಪೋಡು ಎಂದು ತೋರ್ಪಾಡು ಮಾತೆರೆಕ್ಲ ನಮ್ಮದು ತುಳು ಅಪ್ಪಿನ ಹಿಂದೆ ಪತ್ತಿನಕ್ಲಿಕ್ಕೆ ಇಂದು ಕೊರಿಯರ್ಗೆ ಧನ್ಯವಾದ ಅರ್ಪಿಸ್ತಾ ಶುಭವಾಗಲಿ. ಥ್ಯಾಂಕ್ ಯು. ಕಲಾ ನಿರ್ದೇಶಕರು ತಮ್ಮ ಲಕ್ಷ್ಮಣ, ತುಳುನಾಡ ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರು ಯೋಗೀಶ್ ಶೆಟ್ಟಿ ಜಪ್ಪು, ತೋನ್ಸೆ ಪುಷ್ಕಳ್ ಕುಮಾರ್, ಭೋಜರಾಜ್ ವಾಮಂಜೂರು, ಹಿರಿಯ ಪತ್ರಕರ್ತರು ಬಾಳ ಜಗನ್ನಾಥ್ ಶೆಟ್ಟಿ, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಲಾಂಚುಲಾಲ್, ನವೀನ್ ಶೆಟ್ಟಿ ಆರ್ಯನ್, ದಯಾನಂದ ಹೆಜಮಾಡಿ, ನವೀನ್ ಶೆಟ್ಟಿ ಅಡ್ಮೆಮಾರ್, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಲಾಂಚುಲಾಲ್, ನವೀನ್ ಶೆಟ್ಟಿ ಆರ್ಯನ್, ದಯಾನಂದ ಹೆಜಮಾಡಿ, ವಿನೀತ್ ಕುಮಾರ್, ಕೀರ್ತನ್ ಭಂಡಾರಿ, ನಿರ್ಮಾಪಕರು ಪ್ರಜ್ವಲ್ ಶೆಟ್ಟಿ, ಸಹ ನಿರ್ಮಾಪಕರು ರೋಹನ್ ಪಿರೇರಾ, ಸಂತೋಷ್ ಲಾಡ್, ಶೈಲಶ್ರೀ ಮುಲ್ಕಿ, ರೂಪಾ ವರ್ಕಾಡಿ, ಅನ್ವಿತಾ ಸಾಗರ್, ಸಮಂತಾ ಅಮೀನ್, ಸಂಗೀತ ನಿರ್ದೇಶಕರು ಸೃಜನ್ ಕುಮಾರ್ ತೋನ್ಸೆ ಇಂಚಿತ್ತಿ ಪ್ರಮುಖರು ಕಾರ್ಯಕ್ರಮಡು ಪಾಲ್ಪಡೆದಿದ್ದರು. ಉದಿಪನ್ನಲ್ ಹೆಸರದ ಬಕ್ಕ ಚಿತ್ರನ್ನು ತೂಯಿನ ಪ್ರಮುಖರು ಗಣ್ಯರು ಚಿತ್ರತಂಡದ ಕುಲ್ಕೆಯನ್ನು ಪ್ರಶ್ನೆಗಳಿಗೆ ಉತ್ತರಿಸಾದು ತಂಕಲ್ನ ಚಪ್ಪಾಳೆ ಶಿಲ್ಲದ ಮೂಲಕ ಚಿತ್ರಕ್ಕೆ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಾಯರು. ನಮ್ಮ ತುಳು ಮೂವಿ ಮಸ್ತ್ ವರ್ಷದಿಂದ ತಗೊಂಡು ಬರೋದು ಬೇರೆ ಬೇರೆ ಸೆಕ್ಟರ್ ಒಂದೊಂದು ಮೂವಿ ಬರೋದಿತ್ತಂದ್ರೆ ಸೊ ಆಲ್ರೆಡಿ ಪ್ರೀಮಿಯರ್ ಶೋಕ್ಲಿ ಏರು ಬರ್ಬತ್ತು ಮೂವಿ ತಗೊಂಡು ಎಲ್ಲೆಡ ರಿವ್ಯೂ ಬರೋದು ಅಂಡ್ರಮ್ ಥ್ರೂ ಒಂಜಿ ತುಳು ಮೂವಿ ಒಂಜಿ ಪ್ರಯತ್ನ ಕೀರ್ತನ ಅಂಡ್ ನಮ್ಮ ಪ್ರೊಡ್ಯೂಸರ್ ಎಲ್ಲ ಬಂದಿದ್ದಾರೆ ಈ ಟೀಮಿಗೆ ಆಲ್ ದ ವೆರಿ ಬೆಸ್ಟ್ ಮಾಡೋದು. ಥ್ಯಾಂಕ್ ಯು ವೆರಿ ಮಚ್. ಗಣಪತಿ ಬಪ್ಪ ಗಣಪತಿ ಬಪ್ಪ ಗಣಪತಿ ಬಪ್ಪ ಸೊಲ್ಮೇಲು ಥ್ಯಾಂಕ್ ಯು. ಆಲ್ ದಿ ಬೆಸ್ಟ್ ಗಜಾನನ ಕ್ರಿಕೆಟರ್ಸ್ ಇಡೀ ಸಿನಿಮಾ ತಂಡಕ್ಕೆ. ಪರ್ಬಗಾನಿ ಜಂತೊಟ್ಟುಗು ಮಾತ್ರತ ಈ ಮಿತ್ತೊಟ್ಟುಗಾಕಲು ವರ್ಷ ತಾಟಿಯೇ ಕೊಟ್ಟರೆ ಈ ವರ್ಷ ನಿಕ್ಲಿಗ್ ದೇವರ ಕಂಡ ಟ್ರೋಫಿ 10ನೇ ಯಾವತ್ತ ಪಪ್ಪ ಏನ್ ಮಲ್ಲೈ ಪಕ್ಕ ಈ ಕಪ್ಪುನ್ ಎರೇಗ್ರ ಬುಡ್ದು ಕೊರ್ಪುಜಿ ಮುಲು ಟೆಕ್ನಿಕಲ್ ಆದ ರೆಡ್ ಪ್ರಾಬ್ಲಮ್ ಉಂಟು. ಈದಾಯನ ನಂಚ ತೂಪುನು ಬೊಕೆಂಚ ತೋಡು ಇಂಚ ತೋಡ ಇಂಚ ತೋಡ ಇಂಚ ತೋಡ
ಮಾತರಿಗೆ ನಮಸ್ಕಾರ. ಎಂಗಳೊಟ್ಟಿಗೆ ಡಿಗ್ನಿಟರೀಸ್ ಉಳ್ಳೇರು ಕುಲ್ದು ಪಿಕ್ಚರ್ ತಗೊಂಡುಳ್ಳೇರು ದಯಮಲ್ ತಕುಲ್ಲ ತಿರ್ತು ಬರೋಡು ವಿನಂತಿ ಮಲ್ತೊಂದುಲ್ಲ. ಒಂಜಿ ಬೇಡ ಪ್ರಸನ್ನ ಬೈಲೂರು ಉಳ್ಳೇರು ನಮ್ಮ ಡೈಲಾಗ್ ಬರೀತಿನಾರು ದಯಮಲ್ತು ಬರೋಡು ಐದಕ ಎಂಗಳ ಮೈಕಲ್ ಡಿಸೋಜ ಉಳ್ಳೇರು ಈ ಕಾಂಡೆ ಒಂಜಿ 8:30 ಹಿಡ್ದು ಇತ್ತೆ ಮುಟ್ಟಲ್ಲ ಎಂಗಳೊಟ್ಟಿಗೆ ಇತ್ತದು ಎಂಗಳ ಟೀಮ್ ದ ಸ್ಟ್ರೆಂತ್ ಅದೊಂದು ದೇರ್. ಥ್ಯಾಂಕ್ ಯು ಸೋ ಮಚ್ ಮೈಕಲ್ ಸರ್ ಫಾರ್ ಯೋರ್ ವಂಡರ್ಫುಲ್ ಪ್ರೆಸೆನ್ಸ್ ಅಂತ ಮನೊಂದು. ಅಂಡ್ ಇನಿ ಎಂಕ್ಲೆ ಪಾತ್ರನ ದಮ್ ಕಟ್ಟು ದೈಗನ್ ಮನ್ನಗ ಈ ಒಂಜಿ ರಟ್ಟರೆ ವರ್ಷದ ಎಫರ್ಟ್ ದಾದುಂಡ ಈ ದಿನಕ್ ಇನಿ ರಿಲೀಸ್ ಆಗ್ಬೋದು ಎಲ್ಲ ರಿಲೀಸ್ ಆಗ್ಬೋದು ಈತು ಶೂಟಿಂಗ್ ಬಾಕಿ ಉಂಡು ಆತು ಶೂಟಿಂಗ್ ಬಾಕಿ ಉಂಡು ಬಂದು ಈ ಸ್ಕ್ರಿಪ್ಟ್ ದಾದ ಉಂಡ ಎಂಕ್ಲೆ ಮಾತಿರ್ನಲ್ಲ ಫೇವ್ರೇಟ್ ಸ್ಕ್ರಿಪ್ಟ್. ಸೊ ಐಕ್ ದಾದ ಬೋಡ ಅವೇ ದೆತೊನೊಂದ್ ಪೋದು ಇದೇ ಮುಟ್ಟ ಕಂತಿ ಎತ್ತದನ್ ಎಂಕುಲು ಮಲ್ದಿನತ್ ಗಜನನ ಕ್ರಿಕೆಟರ್ಸ್ ದ ಸ್ಕ್ರಿಪ್ಟ್ ಆ ನಮ್ಮ ಆರ್ಟ್ ನಮ್ಮ ಕಲೆ ದಾದ ಪನ್ಪರ ಅವೇ ಎಂಕ್ಲೇನ್ ಇಡೆ ಮುಟ್ಟ ಕಂತದ ಎತ್ತದ ನೀನ್ ಪನಿಯರ ಇಷ್ಟ ಮಲ್ಪ ಎಂಕುಲ ದಾಲ ಇಜ್ಜಿ ಎಂಚಿನ ಎತ್ತನಲ್ಲ ಅಪ್ಪೆ ಶಾರದೆಗೆ ಎಂಕುಲು ಅರ್ಪಣೆ ಮಲ್ತೊಂದುಲ್ಲ ಈ ಸ್ಕ್ರಿಪ್ಟ್ ದಾದ ಉಂಡ ನನ್ನದು ಬೊಕ್ಕಂದು ಲೋಕಾರ್ಪಣೆ ಆತನು ನಿಖಿಲ್ನ ಸಿನಿಮಾ ಎಂಕ್ಲಿಗೆ ಭಾರಿ ಆಸೆ ಇತ್ತು ಈ ಸ್ಕ್ರಿಪ್ಟ್ ನಾಯನ ಬೇಗ ಮಲ್ಲ ಸ್ಕ್ರೀನ್ ಇಡು ಕನ್ನೌಡು ನಿಖಿಲ್ ಎದುರು ಒಂದು ಬಂದು ಆ ಕತೆ ಪ್ರತಿ ಸತಿ ತೂನಾಗಲ್ ಎಂಕ್ಲಿಗೆ ಕನೆಕ್ಟ್ ಆವಂದಿತ್ತು. ಸೊ ಅಂಚ ಅದು ಅವೇ ರೀತಿದ ಕನೆಕ್ಷನ್ ನಿಖಿಲಿಗೆ ಆತಡೆ ಬಂದು ಎಂಕುಲ್ ಎನ್ನುವ ಆತಡೆ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಐದು ಮಿತ್ ಎಂಕ್ಲಿಗೆ ದಾಲ ಇಜ್ಜಿ ಅಂಡ್ ಯಾನ್ ಸೊಲ್ಮೆ ಸಂದ ಒಂದಿಲ್ಲ ನನ್ನದು ಬೊಕ್ಕ ಈ ಸಿನಿಮಾ ನಿಖಿಲ್ಗೆ ಎಂದ ಅವಡುಂಡು ನಿಖಿಲಕ್ಕೆ ಏನೊಂದಿಲ್ಲ ಅಂಚನೆ ವಿಜಯ್ ಕುಮಾರ್ ಕುಟೇಲ್ ಬೈಲ್ ಸರ್ ಎಲ್ಲ ಉಳ್ಳೇರಲ್ಪ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಬರ್ತೇನೆ ಪ್ರಕಾಶ್ ಅಣ್ಣ ಉಳ್ಳೇರು ಥ್ಯಾಂಕ್ ಯು ಸೋ ಮಚ್ ಅಂತ ಬಂದೊಂದು ಇಲ್ಲ ಜಾಸ್ತಿ ಬಾತಾರೆ ಸಿನಿಮಾ ತೂಯಾರು ನನ್ನ ಎಡ್ಡ ಆದಿತ್ತಂದ ನಿಕುಲ್ನೆಂಗೆ ಗೆಂದ ಓಡಾತೆ ಒಕ್ಕ ಅಂಗನ ಪ್ರೊಡ್ಯೂಸರ್ ಪತ್ತಿನ ಯಾನ ಅವಡ ಪೂರ ಅವಡ 99% ಈ ಸಿನಿಮಾ ಪೂರ ಪುಸ್ತಕರು ಏದೋ ಜನ ಶೂಟಿಂಗ್ ಸೆಟ್ಟೆ ತಗೊಂಡು ಈ ಸಿನಿಮಾ ಈ ಒಂದು ಟೀಮನ್ನು ಪತ್ತೊಂದು ಎಂಗಳು ಪೂರ ಒಟ್ಟು ಸೇರೊಂದು ಒರಿಯರ್ದೊರಿ ಪಟ್ಟೊಂದು ಬ್ಯಾಕ್ ಬೋನ್ ವಿನಿತನ್ನ ಆದಿತ್ತು ಪ್ರತಿ ಊರಿಲ್ಲ ಖಾಲಿ ಎಂಕಲ ಪ್ರೊಡ್ಯೂಸರ್ಸ್ ಪಟ್ಟ ಖಾಲಿ ಪ್ರೊಡ್ಯೂಸರ್ಸ್ ಆದಂತದ್ದು ಜೇರ್ ಪ್ರಜ್ವಲನ್ನು ಶೂಟಿಂಗ್ ಸೆಟ್ಟರ್ ಸಪೋರ್ಟ್ ಮಾಡ್ತಾ ಇರ್ತಾರೆ. ರೋಹನ್ ಸರ್ ಮಾರ್ನಿಂಗ್ ಪೂರ ಪೋಸ್ಟರ್ಸ್ ಬತ್ತಿನದು ನಿಜದ ಡೈರೆಕ್ಟರ್ ಬೇಡ ನಾನು ಅವ್ರು ಅಪ್ಲೋಡ್ ಇತ್ತೆ ಇತ್ತಿನ ಪೂರ ಪೋಸ್ಟರ್ಸ್ ಆರೇ ಪ್ಲಾನ್ ಮಾಡ್ತಾ ಆರೇ ಬಿಡುವಂತಾರೆ. ಸೊ ಟೀಮ್ ಅದು ವಿನಿತನ್ನ ಏಪಲ್ಲ ಹೀರೋ ಅದು ಉಂತದ್ದು ಜೇರ್ ಖಾಲಿ ಹೀರೋನ್ ಆಕ್ಟಿಂಗ್ ಬತ್ತು ಮಲ್ತು ಪೋಪಂದು ಪ್ರತಿ ಒಂಜೆಟ್ಲ ಇಡೀ ಟೀಮ್ ಇತ್ತಿನದ ಹತ್ರ ಇಡೀ ಎಂಗ ಡೈರೆಕ್ಷನ್ ಟೀಮ್ ಸೃಜನ್ ಅಂತೂ ಎರಡು ಎಂಗಲ ಮ್ಯೂಸಿಕ್ ಡೈರೆಕ್ಟರ್ ಇಡೀ ಅಪ್ರಿಸಿಯೇಷನ್ ಇನಿ ಬರೋಂದುಂಟು ಮ್ಯೂಸಿಕ್ ಸೃಜನ್ ಗರ್ದುಂಬು ರಾಸ್ತವ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ 90 ml ಬರೋ ಆರೇ ಮಲ್ದಿನಿ ಈ ಸಿನಿಮಾಗ ಮಸ್ತ್ ಎಂಗಳಿಗೆ ಎಂಚ ಬೋರ್ಡ್ ಅಂಚ ಕೊಡ್ತೇವೆ. ಲಾಸ್ಟ್ ಅಪ್ಲೋಡ್ ಆಗಿರೋ 4 ದಿನ ಜೈದಿನ ಇದ್ದಾರೆ ಬೇಲೆ ರಜೆ ಬಾರ್ದವ್ರು ಇಡೀ 5 ದಿನ DTS ಸ್ಟುಡಿಯೋ ಇತ್ತ. ಸೊ ಮಾತೇರ್ನ ಸಪೋರ್ಟ್ ಇರ್ತೀನಿ ಈ ಸಿನಿಮಾ ಇದು ಪೊರ್ಲು ಬೈದಾರೆ ಅವರ ಟೀಮ್ ಇಂಟ್ರೊಡ್ಯೂಸ್ ಮಾಡ್ಪ ಓಲ್ ಅಪರ್ಚುನಿಟಿ ತಿಕ್ಕದ ಇಂಟ್ರೊಡ್ಯೂಸ್ ಮಾಡ್ಕೊಳತ್ತೆ. ಸೊ ರೊಪ್ಪ ಇಂಟ್ರೊಡ್ಯೂಸ್ ಮಾಡ್ತಾವ ಪೋಪ ಜಯಪ್ರಕಾಶ್ ಪೊನ್ ಎಂಗಲ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಸೃಜನ್ ಕುಮಾರ್ ತೋಲ್ಸೆ ಎಂಗಲ ಮ್ಯೂಸಿಕ್ ಡೈರೆಕ್ಟರ್ ಆರ್ಟ್ ದೀರು ಅಂಚನೆ ರಾಜೇಶ್ ಬಂದಿಯೋಡು ಬಂದುಲ್ಲೇರ ರಾಜನ್ ಉಲ್ಲೇರ ಅಂಚನೆ ಎಂಗಲ ಗೋಪಿ ಅನ್ನೆ ಕುಡ್ಲಡ್ ಬಾರಿ ಮಲ್ಲ ಫೇಮಸ್ ಕಮೆಂಟೇಟರ್ ಸತೀಶ್ ಅನ್ನೆ ಬಾರಿ ಫೇಮಸ್ ಕಮೆಂಟೇಟರ್ ನಮ್ಮ ಸಿನಿಮಾಗ ವಾಯ್ಸ್ ಕೊಡ್ತಾರೆ. ಐದು ಪಕ್ಕ ಅಯ್ಯಪ್ಪನ ಎಂಗಲ ಟೀಮ್ ವರ್ಕ್ ಮಾಡಿದಿನಾರೆ. ಐದು ಪಕ್ಕ ಸಂತಾನ್ ನಿನಗಳಿಗೆ ಗೊತ್ತೇ ಉಂಟು ಮೇರ್ ಜಯಂತೆ ಸಚಿನ್ ಮಾಡ ಇವನ್ನ ಈ ಸಿನಿಮಾ ಆವೋಡು ಮೂಲ ಕಾರಣಲ ಮೇರೆ ಯಾಕಂದ್ರೆ ಶುರು ಎಂಕುಲ ಕತೆ ಬರದೆ ಫಸ್ಟ್ ಬಂದಿನಿ ಮೇರೆಗೆ ಐದು ಪಕ್ಕ ಮೇರ್ ಪ್ರಜ್ವಲನ್ನ ನಿಂಗೆ ಆಗೋದು ಬರ್ನಿ ಐದು ಪಕ್ಕ ಅಲ್ಪರ್ ಶುರು ಏನಾಯ್ತು ಸಚಿನ್ ಅನ್ನ ಮಲ್ಲ ಥ್ಯಾಂಕ್ಸ್ ಬೊಕ್ಕ ಎಂಗಲ ಟೀಮ್ ವರ್ಕ್ ಮಾಡಿದಿನ ಮೇರ್ಲ ಪ್ರದ್ಯುಮ್ನ ಅವಾರ್ಡ್ ಬೊಕ್ಕ ಎಂಗಲ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪ್ರತೀಕ್ ಬಂಡಿ ಬೊಕ್ಕ ಎಂಗಲ ಕೋ ಡೈರೆಕ್ಟರ್ ಮೇರ ಬಗ್ಗೆ ಪರೋಡು ದಯಪಂಡ ಯಾನೊಂಜಿ ಕತೆ ಬರದೆ ಬೊಕ್ಕ ಎಂಕ್ ಡೈರೆಕ್ಷನ್ ಮಾಡ್ಬೋದು ಬಂದ್ಬಿಡೋ ವಿಷಯನೇ ಇತ್ತಜಿ ಅಂಚದ ಕತೆ ಬರೋದು ಏನ್ ಪಂತಿ ಸುಜಯ್ ಡೈರೆಕ್ಟ್ ಮಾಡ್ಪ್ಲೇನ್ ಐಗಾರ್ಮೆಂಟ್ ರಿಜ್ಜಿ ಈರ್ನ ಕತೆ ನೀ ಈರೇ ಡೈರೆಕ್ಟ್ ಮಾಡ್ಪ್ಲೇ ಪನ್ನೆರದಾದ್ರೆ ನೀನ್ ಡೈರೆಕ್ಟರ್ ಆದಿಲ್ಲ ಇರ್ದಾತ್ರ ನಾನೊಂಜಿ ಹತ್ತು ಪಿಕ್ಚರ್ ಮಲ್ತಿರಲ್ಲ ಮಲ್ತಿರಲ್ಲ ಯಾನ್ ಡೈರೆಕ್ಟರ್ ಯಾರ ಕಾರಣ ಸುಜಯ್ ಬೊಕ್ಕ ಶಿವು ಎಂಗಲ ಟೀಮ್ ನೇರ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ವರ್ಕ್ ಮಾಡಿದ್ದಾರೆ. ಗುಣಪ್ರಸಾದ್ ಫಸ್ಟ್ ನವೀನನ್ನೇ ಎಲ್ಲಿಯ ನವೀನನ್ನೇ ಗುಣಪ್ರಸಾದ್ ಮಲ್ದಿನಿ ಬೊಕ್ಕ ವಿನೋದ್ ಎಂಕಲ್ನ ಜೈ ಸಿನಿಮಾದ ನಿಕು DOP ಆರ್ ಅಂಚಿನ ಗಜಾನ ಕ್ರಿಕೆಟರ್ಸ್ ಆರೆ ಮಸ್ತ್ ಜೀವ ಕೊಡ್ತಾರೆ ಈ ಸಿನಿಮಾಗೆ ಅವು ಕಂಡ್ರೆ ಕೂಡ ಮಸ್ತ್ ವಿಚಾರ ಉಂಟು ಈ ಟೀಮ್ ದ ಬಗ್ಗೆ. ಗಣೇಶ್ ಬಂದುಲ್ಲೇರು ಕೌಶಿಕ್ ಎಂಗಲ ಎಡಿಟರ್ ಉಳ್ಳೇರು. ಸೊ ಮಸ್ತ್ ಜನ ಪ್ರಸನ್ನ ಯಾರಿಗೆ ಮಸ್ತ್ ಉಪದ್ರ ಕೊಡ್ತಾರೆ ಡೈಲಾಗ್ ಬರೋಪುನ ಟೈಮ್ ನೆರೊಂದೆ ತಿರುಗಬೋದುಂಡಲ್ಲ ದಯಮಾಡಿ ಆಂಡಲ ಇನಿ ಎಂಗಲ ಒಟ್ಟಿಗೆ ಒಂದು ಪ್ರತಿ ಒಂದು ಎಡಿಟಿಂಗ್ ಟೈಮ್ ಬರ್ತೇವೆ ಒಂದು ಅವು ಬೋರ್ಡು ಅವು ಬೋರ್ಡ್ ಚಿಪ್ ಪ್ರತಿಯೊಂದು ಸಜೆಷನ್ಸ್ ಕೊಡ್ದು ಎಂಗಲೊಟ್ಟಿಗೆ ಉಂಟು. ಥ್ಯಾಂಕ್ ಯು ಸರ್. ಅಂಚನೆ ರೂಪಕ್ಕ ತೂದುಪುರ ಆಕ್ಟಿಂಗ್ ಬಗ್ಗೆ ಪರೋಡೊಂದೇ ಇಜ್ಜಿ. ಸೊ ಅರೆಗ್ಲ ಸಿನಿಮಾ ಇಷ್ಟ ಅದನ್ನ ಬೊಕ್ಕ ಅನ್ವಿತಾ ಮ್ಯಾಮ್ ಎಂಗಲ್ನ ಕುಡಂಜಿ ಕೋ ಪ್ರೊಡ್ಯೂಸರ್ ಸಂತೋಷ್ ಲಾರ್ ಸರ್. ಸೊ ಇಡೀ ಟೀಮ್ ಉಂಡು ಏರನ್ಲ ಬುದ್ಧಿತ್ತಡ ದಯ ಮಲ್ತ್ ಮಾಪ್ ಮಲ್ಪ್ಲೆ ಎಂಗಲ ರವಿಯನ್ ಎಲ್ಲೇರು ಇಡೀ ಪ್ರೊಡಕ್ಷನ್ ಎಂಗಲ ಕಾಂಡಿರದ ಬಯ್ಯ ಉಂಟು ಎಂಗಲ ಸಿನಿಮಾ ಶೂಟ್ ಆವೋಡುತ್ತ ಐಕ್ ರವಿಯನ್ನೇ ಕಾರಣ ದಯಪಂಡ ಆರ್ ಪೂರ ಮ್ಯಾನೇಜ್ ಮಲ್ಪೋಡು ಬೊಕ್ಕ ಅವ್ಲು ಎಂಗಲ್ನ ಶೈಲಶ್ರೀ ಮುಲ್ಕಿ ಮ್ಯಾಮ್ ಉಳ್ಳೇರು ಎಂಗಲ್ನ ಸಂತ ಮ್ಯಾಮ್ನ ವಾಯ್ಸ್ ಕೊಡ್ತೀನಿ ಆರು. ಸೊ ಪಲ್ಲ ಕುಡಂಜಿ ಎಂಕಲ್ ಮೇಜರ್ ಅದು ಬರೋಡ ಏನ್ ಪಂಡ ಶೂಟ್ ಮಲ್ಲ ಅನಿಗೆ ತೂಯರ್ ಜಗ್ಗನ್ನ ಇಲ್ಲ
ಆ ಇಲ್ಲಡೆ ಎಂಕುಲು ಕಮ್ಮಿళ్ళు ಒಂಜಿ 15-20 ದಿನ ಶೂಟ್ ಮಲ್ದ ನಾನು ಅಕಲ ಇಲ್ಲೊಂದು 17-18 ಜನ ಉಳ್ಳೇರು ಎಂಕುಲು ಆಜಿ ಗಂಟೆಗೆ ಪೂರ ಬೆಳಕು ವಿಚಾರ ಬತ್ತ ಶೂಟ್ ಮಲ್ಪೆರ ಬೋನ ಅಕುಲ್ ಬಾಬು ಪಿದೈ ಬತ್ತದ ಜೋಕ್ಲೆನ್ ಪಿದಾಡ ಬೋಂದಿದ್ದಾರೆ ಎಂಕುಲ ಅಕಲ ಇಲ್ಲದೆಲ್ಲ ಉಲ ಹಿಡಿತ ಆತ ಸಪೋರ್ಟ್ ಮಾಡ್ತಾರೆ ಇದು ಸಾಧ್ಯನೇ ಐತಿ 10 ದಿನ ಗಿಡ ಒಂಜಿ ವರ್ಷ ಕೂಡ ಬೋದಿತ್ತ ಅಂತ ಶೂಟ್ ಮಲ್ಪೆರ ಒಂದು 25 ದಿನ ಅಕಲ ಇಲ್ಲ ಹಿಡಿತ ಹೊರಸ್ಲ ಮಲ್ದ ಅಕಲ್ಲಾಡೆ ಅದ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಜನ ಉಳ್ಳೇರು ಎಂಗಲ್ಲ ಲುಮಿನರಿ ಬಾಕ್ಸ್ ಅಕ್ಷಯ್ ಆದುಪ್ಪಡು ಆತರ ಕೀರ್ತೇಶ್ ಆದುಪ್ಪಡು ಬೊಕ್ಕ ಎಂಗಲ ಸಿಂಗರ್ ಉಳ್ಳೇರು ವಿನ್ಯಾಸ್ ಮಧ್ಯೆ ಆರ್ಲ ಬೈದಾರೆ ಸಿನಿಮಾ ಪದ್ಯ ಬಂತೇರೆ ದೋಸ್ತಿಲ್ಲ ಒಂದ್ ಸಿನಿಮಾ ಮ್ಯೂಸಿಕ್ ಲ ಮಲ್ದೇರೆ ಬೊಕ್ಕ ಲಾಸ್ಟ್ ಒಂಜಿ ಪದ್ಯ ಕೇಂಡಾರೆ ಬಾಲದ ಅವು ಪಂತಿನಿ ಮೇರು ಬ್ಯಾಂಗ್ಳೂರ್ ಉಪ್ಪುರು ಸ್ಕಂದ ಬಂದ್ ಅಕ್ಷೋಗಿ ಹರಿಕಿರಣ್ ಬಂದ್ ಒಂಜಿ ಪುರ್ಲುದ ಪದ್ಯ ಬಂತೇರೆ ಬೇರೆ ಬ್ಯಾಂಗ್ಳೂರ್ದು ಬತ್ತದಿ ನಮ್ಮ ಶೋಕೋಸ್ಕರ ಬೈದೇರೆ ಬೊಕ್ಕ ಪಲ್ಲವಿ ದೇವಾಡಿಗ ಅದು ಮಸ್ತ್ ಮೊಲ್ಲ ಟೀಮ್ ಉಂಟು ಏರೆಗೆ ಪನ್ನೋಡು ದಾದಂದು ಗೊತ್ತುಜಿ ಐದು ಬೊಕ್ಕ ಅವಳು ವಿಜಯಣ್ಣ ಉಳ್ಳೇರು ಅದು ಏಪಲ್ ಏನ್ ಪನ್ನೋದಿತ್ತೆ ನಾಟಕ ತೋಡು ಬರೀತಿ ತೋಡು ಬಾರಿ ಆಸೆ ಏನ್ ಎಲ್ಲೆಡ್ದು ತೋಂದಿಲ್ಲ ಓಲಾ ಒಂಜಿ ಕರೆಕ್ಟ್ ಉಪ್ಪುನಾಗ ಸಿನಿಮಾ ಇಂಚ ಬೋಂದು ಉಪ್ಪುನಾಗ ಒರಿಯೋದು ಅಸಲ್ ತೆರ್ತಿನಾರು ನಾಟಕ ಇಂಚ ಬೋಂದು ಉಪ್ಪುನಾಗ ಶಿವದೂತ ಗುಳಿಗೆ ಕಂತ ತೆರ್ತಿನಾರು ಫೈನಲ್ ಯಾರು ಮಲ್ತಿರ ಸಿನಿಮಾ ಸರ್ ಥ್ಯಾಂಕ್ ಯು ಸರ್ ಪ್ರಕಾಶ್ ಅಣ್ಣ ಥ್ಯಾಂಕ್ ಯು ಅಂಚಿನಿ ಫೈನಲಿ ಅದು ಹಿಂಗ ಬಾರಿ ಲಾಸ್ಟ್ ಥ್ಯಾಂಕ್ಸ್ ಪಂಡ್ರೆ ಉಪ್ಪುನು ಬಾರಿ ಮೋಕೆದ ಟೀಮ್ ಕೈತಲ್ಲ ಟೀಮ್ ಸಾಯಿ ಶಕ್ತಿ ಕಲಾ ಬಳಗ ಅಂದ್ ದೇಪಂಡ ಓಲಾ ಒಂಜಿ ಕರೆಕ್ಟ್ ಈ ಸಿನಿಮಾ ಒಪ್ಪುನ ಬರೀತಿನಂತ ಕಮ್ಮಿ ಆಗಿನ ಹೊರ್ತುಡು ಒಂಜಿ ಕಾಲ್ ಬರ್ಪುಡು ನಾಟಕ ಬರೆಯೋಡು ಬಂದು ಮಸ್ತ್ ವರ್ಷ ಆದ್ 10 ವರ್ಷ ಆದಿದ್ರು ನಾಟಕ ಬರೆಂದೆ ಅಂದ್ರೆ ತೂಕ ಒಂಜಿ ಬರೇಕ ಬಂದೆ ಬರೆ ಅವೇ ಜೋಡಿ ಚೀಟಿಗೆ ನಾಟಕ ಇಡೀ ಟೀಮ್ ಸಾಯಿ ಶಕ್ತಿ ಟೀಮ್ ಬಾರಿ ಕೈತಲ್ಲ ಟೀಮ್ ನಿಮ್ಗೆ ಮಸ್ತ್ ಸಪೋರ್ಟ್ ತುಂಬ ಇದ್ದೀರಿ ಸಾರಿ ಫಸ್ಟ್ ಹಿಂಗ ಆತಜಿ ಮಟ್ಟ ಇತ್ತು ಪಾತ್ರ ಇಂಚ ಆತಜಿ ನೀ ದಯ ಗೊತ್ತುಜಿ ಬಟ್ ಮಸ್ತ್ ಥ್ಯಾಂಕ್ಸ್ ಮಾತಾಡಕ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಂಚಾನ್ ಸಿನಿಮಾ ಮಾತಾಡಕ್ಲ ಗಣಪತಿ ಬಪ್ಪ ಮಾತೆಲ್ಲ ನಿಕುಲು ಸಿನಿಮಾನ್ ಗೆಂದ ಹೊಡು ಇತ್ತ ಎಂಕಲ್ನ ಕೀರ್ತನ್ ಇಂಟ್ರೊಡಕ್ಷನ್ ಮಂತಿನ ಮಾತ ಟೀಮ್ ಎಂಕುಲ್ ಡೈಲಿ ಸಿನಿಮಾ ತಗೊಂದುಲ್ಲ ಆತ ಎಂಕ್ಲೆಗ್ ಕನೆಕ್ಟ್ ಆಗ್ತಾನೆ ಅಂಚೆನೆ ನಿಕ್ಲೆಗ್ಲ ಕನೆಕ್ಟ್ ಆದುಪ್ಪು ನಾನು ಎನ್ನುವೆ ಮಾತೆಲ್ಲ ನಮ್ಮ ಇನಿ ಲೆಜೆಂಡ್ಸ್ ಬೈದೇರಿ ತುಳು ಸಿನಿಮಾದ ನಮ್ಮ ಗೆಸ್ಟ್ ನಕುಲ್ ಬೈದೇರಿ ನಿಖಿಲ್ನ ಆಶೀರ್ವಾದ ಒಂದು ಸಿನಿಮಾ 100 ದಿನ 150 ದಿನ ಬಲ್ಪಾಡು ಐಟಿ ಎಂಕ್ಲೆಗ್ ಮಾತೆರಿಗಳ ನಿಖಿಲ್ನ ಸಪೋರ್ಟ್ ಮಾಡ್ತಲೇ ಸಿನಿಮಾನ್ ಗೆಂದಾಲೆ ನಮ್ಮ ತುಳುನಾಡನ್ ಗೆಂದಾಲೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚೆಲ್ಲ ಮಟ್ಟಿಗೆ ಕುಡ್ಲದ ಮಲ್ಲದಲ್ಲಿ ಮೈಕಂಡಿ ಸರ್ ಬೈದೇರಿ ಸಿನಿಮಾ ತೂಯಾರೆ ಅದೇ ನಮ್ಮ ಮಾತ ಟೀಮ್ ದ ಪರವಾದ ಏನ್ ಥ್ಯಾಂಕ್ಸ್ ಮಾಡ್ಬೆ ಕೈ ಮಾತ ಬೈದೇರ ಸೊ ಅಂಚನೆ ಯಾರು ಪ್ರೀಮಿಯರ್ಸ್ ಪ್ರಾಮಿಸ್ ಬಂದಿರು ಶೋಸ್